Hi hello guys, good morning ಮಾತಾಡಿಲ್ಲ. Welcome back to Hashi Sali vlog YouTube channel. Guys, ಇನಿ ಸಂಡೆ, ಎಂಕ್ಲೆ ಇನಿ ತಿಂಡಿ ದಾದ ಪಂಡ ಇಡ್ಲಿ ಬೊಕ್ಕ ಸಾಂಬಾರ್. ತಿಂಡಿ ಪೂರ ತಿಂದಾಂಡ್. ಇಡ್ಲಿ ತುಲೆ ಇತ್ತೊಂಚೂರು ಬೊಲ್ಕಿರ ಆತುಂಡು ಇನಿ. ಅವರ ಬರ್ಸ ಬತ್ತುಂಡು, ಬೊಲ್ಕಿರ ಆಪುನ ಪಿರ ಬರ್ಸ ಬರ್ಪುಂಡು. ಅಂಚ ತಲೆ ಪೆತ್ತಲೆ ಪೂರ ಮೇಯರ ಕಟ್ಟುದಿರ್ತದೆ. ನೆಟೆರ್ದ ಒಂಚೂರು ದೊಂಬರೊಂದುಂಡು. ದೊಂಬು ತೂವೊಂದು ಏತ್ ಸಮಯ ಆಂಡತೆ. ತುಕ್ಕೆ ನಾನು ದಾದ ಮನ್ಪುನ ಬೆಲೆ ಹೆಲ್ಮೆಟ್ ಪಾಡು. ಹೆಸರು ಉಂಡೆ. ಎಂಕ್ಲ ಬೊಂಡ ಶರ್ಬತ್ ರೆಡಿ. ಬೊಂಡ ಶರ್ಬತ್ ಮಾಡುವ ವಿಧಾನ: ಒಂದು ಬೊಂಡವನ್ನು ಕೆತ್ತಿ ಅದಕ್ಕೆ ಒಂದು ಲಿಂಬೆ ಮತ್ತು ಒಂದು ಕಾಲು ಉಪ್ಪು, ಸಕ್ಕರೆಯನ್ನು ಸೇರಿಸಿ ಮಿಶ್ರಣ ಮಾಡಿ. ಮಿಶ್ರಣ ಮಾಡಿದರೆ ಬೊಂಡ ಸರ್ಬತ್ ಸವಿಯಲು ಸಿದ್ಧ. ಮಸ್ತ್ ಶೋಕಾತುಂಡು ಗೈಸ್. ಬಟ್ ಒಂದು ಶೀತಕ್ ಪೂರ ಮಸ್ತ್ ಹಾಳು. ಶೀತಕ್ ಪೂರ ಇತ್ತಿನಕ ಪರ್ಂಡ ಜ್ವರ ಆಪುಂಡು ಶೀತ. ಹಾಯ್ ಗಾಯ್ಸ್, ಇತ್ತೆ ಗಂಟೆ 11:15 ಆಂಡ್. ಬೊಂಡ ಶರ್ಬತ್ ಪರಿ ಎಂಕ್ ದುಂಬು ಶೀತ ಕೋಡೆ ಜ್ವರ ಇತ್ತುಂಡು. ಆಂಡಲ ಪರಿ ಎಂಜ ಆಪುಂಡು ಗೊತ್ತಿಜ್ಜಿ. ಇತ್ತೆ ಫುಡ್ ಉಂಡೈತೆ, ಶಾಲೆಡ್ ಫುಡ್ ತಿಕ್ಕುಂತುಲ್ಲ. ದುಂಬು ನಮ ತಿನ್ನೊಂದಿತ್ತ ಅಂಗನವಾಡಿ ಇಪ್ಪುನಗ. ಐಕ್ ಇತ್ತೆ ಐತ ಬೆಲ್ಲದ ಪೊಡಿ ಬೇತೆ, ಫುಡ್ ಬೇತೆ ತಿಕ್ಕುಂಡು. ಐನ್ ಮಿಕ್ಸ್ ಮಂತ್ ಉಂಡೆ ಮಂತ್ ತಿನ್ಪೆರ್. ಎಂಕ್ ಅಂತ ಇಷ್ಟ ಇಜ್ಜಿ, ಉಂಡೆ ಮಂತೊಂದುಲ್ಲೆರ್. ಬಲೆ ಇಜ್ಜಿ, ಐತ ಸ್ಮೆಲ್ ಇಷ್ಟ ಇಜ್ಜಿ. ಮೊಕುಲು ಪೂರ ತಿನ್ಪೆರ್. ಬಲೆ ತುಕ್ಕ ಎಂಚ ಆಪುಂಡು. ಇಸ್ತಲೆಂದು ಪುಷ್ಟಿ ಪುಷ್ಟಿ ಇಂದು ಜೋಕ್ಲೆಗ್ ಕಿನ್ನಿ ಬಾಲೆನಕ್ಲೆ ಕೊರ್ಪುನ. ಎಂಕ್ಲೆ ಎಂಕ್ನ ಕೈತಲೆಲ್ಲದಕ್ಲೆ ತಿಕ್ಕುನ ಬಾಲೆಗ್, ಅಂಚ ಅಕ್ಲು ಕೊರ್ತಿ. ಇತ್ತೆ ಬೆಲ್ಲದ ಪೊಡಿ ಬೇತೆ, ಅಂದು ಬೇತೆ ತಿಕ್ಕು. ತಿಂದ್ರೆ ಎಡ್ಡೆ ಆಪುನಿಗೆ. ಎಂಕ್ ಇಷ್ಟ ಆತು ಮಂತ್ ತಿಂದ್ರೆ. ತಿನ್ನಿ ತಿಂದ್ರೆ ಇಲ್ಲದ ಮಾತೆಲ್ಲ ತಿನ್ಪೆರ್. ಇನ್ನು ತುಕ ಎಂತ ನಿಕ್ಲೆ ಎಂಚ ಆತುಂಡು ಉಂಡು. ತುಲೆ ಗೈಸ್, ಫುಡ್ಡು ತುಲೆ ಪುಷ್ಟಿ ಇಂದು ಎಡ್ಡೆ ಆದಿಪ್ಪು ಹೆಲ್ತ್ಗೆ ಜೋಕ್ಲೆಗ್. ಮಸ್ತ್ ಇಂಚಿನ ಹೆಸರು ಕಾಲದ ಪುಡಿ ಅವು ಪೂರ ಪೂರ್ಣ ಆದಿಪ್ಪು. ತುಲೆ ಪರಿಮಳ, ಎಂಕ್ ಪರಿಮಳ ತೂನಗ ದುಂಬುದ ನೆನಪಾಪುಂಡು, ಶಾಲೆದ ಪೂರ. ತೂಕ ಇಂಚ ತೂನ ಶೋಕ್ ತೋಜುನಂತೆ ಬ್ಯಾಕ್ ಕ್ಯಾಮರಾಡ್ ಮಾತ್ರ. ನೆಕ್ ಸಕ್ಕರೆ, ಎಂಕ್ಲು ಸಕ್ಕರೆ ಮಿಕ್ಸ್ ಮಂತೀನಿ, ಉಂಡೆ ಮಂತೀನಿ. ನಾನು ಜೋಕ್ಲೆ ಪೂರ ಕೊರ್ಪುಜೆರ್, ಮಲ್ಲಕ್ಲೆ ತಿನ್ಪುನು. ಜೋಕ್ಲೆಗ್ ಕೊರ್ಪುನು, ಮಲ್ಲಕ್ಲೆ ತಿನ್ಪು ಅಂಚ. ಒರ ಬರ್ಸ ಬರ್ಪುಂಡು, ಒರ ಬರ್ಸ ಪೋಪುಂಡು. ಕುಂಟು ಪಾಡ್ನ ಕುಂಟು ದೆಪ್ಪುನು, ಅವೇ ಇನಿ ಬೇಲಾಂಡ್. ಇತ್ತೆ ಒಯ್ಕೊಟ್ರೆ ದೊಂಬಿತ್ತುಂಡು ಅಪನಗ ಆಪುಂಡತೆ. ಕುಂಟು ಪಾಡ್ದ ಕುಂಟಲ್ಲ ಉಂಗುದು ಒಂದು ಪುಲ್ಪ ಪೂರ ಪಾಡೊಡತೆ. ಅಲ್ಪ ಪಂಡ ದೊಂಬು ಪಾಡ್ನ ಉಂಗುಂಡು ಒಂದು ಒರ ಪಿರ ಬರ್ಸ ಬರ್ಪುಂಡು, ಒರ ಮೋಡ ಅಂಚನೆ. ಇತ್ತೆ ಪಿರ ಪಾಡ್ದ ಪಿರ ಮೋಡ ಆತುಂಡು. ಬಲ್ತೇಶ್ ಮೋಡ ಎಂಚ ಆತು ತುಲೆ. ಮೋಡ ಆತುಂಡು, ಅಂಚ ಕಪ್ಪು ಕಪ್ಪು ಆತುಂಡು. ಉಂಗರ ಪಾಡ್ದ ಅಂಗಿಲೆನ್ ಪೂರ ಒಲ್ಕಿರಿತ್ತುಂಡ ಗಾಳಿಗಾಂಡಲ ಉಂಗುಂಡು. ಬರ್ಸ ಬತ್ತುಂಡ ಮಾತ್ರ ಉಂಗುಜಿ ಅಂಗಿಲು. ಗಾಳಿಗಾಂಡಲ ನಟ ಮಿತ್ತ್ ಪಾಡ್ಂಡಲ ಉಂಗುಂಡು. ಕಿರಿಕಿರಿ ಆಪುಂಡತೆ ಅಲ್ಪ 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 ಅಲ್ಪ. ಆಯೆ ಶೋಕು ಉಂಗುದ ತಿಂಡ ಎಡ್ಡೆ ಆತೆ. ಎಡ್ಡೆ ಗಾಳಿ ಬರೊಂದುಂಡು ಶೋಕ. ಇತ್ತೆ ಪೂ ಪೂರ ಆಪುಜಿ, ದಾಯೆ ಪಂಡ ಆಟಿಡ್ ಪೂ ಪೂರ ಬಿನ್ನೆರ್ ಕಟ್ಟುನಗೆ, ಅಂಚ ಪೂ ಆತುಜಿ. ಆಂಡ ಮಲ್ಲಿಗೆ ಆತುಂಡು ತೂಲೆ, ಒಂಜಿ ಒಂಜಿ ಮಲ್ಲಿಗೆ ಆತುಂಡು. ಬಾಕಿದ ಪೂ ಆತುನ ಇಜ್ಜಿ ಒಂಜಿಲ. ಅವ್ಲೊಂಜಿ ಕಸಿ ತೆಟ್ಟು ಇಂಚಿನ ಉಂದು ಆತುಂಡು, ದಾಸವಾಳ ಪೂ ಆತುಂಡು. ಅವು ಬುಡ್ಂಡ ಕಾಟು ಪೂ ಓಲ ಆಪುಜಿ. ಪೂ ಆಪುಜಿಗೆ ಆಟಿ ಕರಿಬೋಡು ಆಪುನ ಪೂ ಸ್ಟಾರ್ಟ್ ಆಪುಂಡು ಆಟಿ ಕರಿ. ಬಟ್ ಸಂಪಿಗೆ ಆಪುಂಡು, ಸಂಪಿಗೆ ಆಪುಂಡು. ಮಸ್ತ್ ಆವೊಂದಿತ್ತುಂಡು ಅವ್ಲು, ಇತ್ತೆ ಮಸ್ತ್ ಕಮ್ಮಿ ಆತುಂಡು. ಬಲೆ ಏತ್ ಸಂಪಿಗೆ ಆಪುಂಡು. ಬಟ್ ಆನಿದ ಲೆಕ್ಕ ಇಜ್ಜಿ. ತುಲೆ ಅವ್ಲೊಂಜಿ ಓಲು ಓಲು ನಿಕ್ಲೆ ತೋಜುಂಡಲೆ, ಅವ್ಲೊಂಜಿ ಅವು ಕೋಡೆದ ಅಲ್ಪ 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 ಉಂಡು. ತುಲೆ ಅಲ್ಪ ಒಂಜಿ ಅವು ಮುಡಾಣಿದ ಆದಿಪ್ಪು ತಾಳುಂಡು. ಪರಿಮಳ ಉಂಡು ಮಾತ್ರ. ಎಂಕ್ಲ ಜೇನುಗೂಡು ಇತ್ತುಂಡತೆ, ನಿಕ್ಲೆ ನೆನಪುಂಡ ತಾನೆ? ಜೇನು ಜೇನುದ ಇದ್ದಿನ ಅವು ಪೋತುನಿಗೆ. ಪಂಡ ಜೇನುದ ಹನಿ ಬಿ ಪೂರ ಉಂಡತೆ, ಐಕುಲು ಪೂರ ಪೋತಗೆ. ದಾಯಿ ಪೋತುಂದು ಗೊತ್ತುಂಡೆ? ಕೂಡಲು ಉಂಡತೆ. ಅವು ಬತ್ತುದು ಐತೊಲೆ ಪೋತುಂಡು ಅಂಚನೆಕುಲು ಪೋಡಿಗೆಡ್ ಬಲ್ತುದ ಗುಡ್ಡೆಗ್ ಐತ ಉಲಾಯಿ ತಟ್ಟಿ ಪೂರ ದೀದಿತ್ತತೆ ಎಂಕುಲು ಜೀವನ ಮನ್ಪರಂದು ಅವು ಪೂರ ಐಟ್ ಪೂರ ಎಂಚಿನ ಕುಗ್ಗುರತ್ತು ಉದಾಲ್ದ ಬತ್ತದಿತ್ತುಂಗೆ ಐನ್ ಪೂರ ದಕ್ಕದ ಇತ್ತೆ ಗೊತ್ತುಜಿ ನನ ಎಲ್ಲ ಕೆಲವೊಂಜಿ ಪೋಪ ಬರ್ಪುಲೈ ಅಂದ ಆಂಡ್ ಐಟ್ ಇಜ್ಜಿತೆ ಗೊತ್ತುಜಿ ಎಲ್ಲ ಪಿರ ಮನ್ಪನ ಇಜ್ಜರ ಅಂದ್ ತೂಕ ಮುಟ್ಟ ಪೋ ತೂಕ ಚುಚ್ಚಂದತೆ ನೆಟ್ಟ ಪೂರ ನೀರು ಪೂರ ಸ್ಟಾರ್ಟ್ ಆತನೆ ಎಂಕ್ಲ ಅಲ್ಪ ತೋಡು నేను ದೆಪ್ಪರ ಪೋಡಿಗೆ ಆಪುಂಡು ಆಂಡ ನೆಟ್ ಇಜ್ಜಾದಿಪ್ಪು ಇತ್ತುದಿನ ಗಯಾನ್ ಪನ್ನೊಂದಿಪ್ಪು ನೆಟ್ నేను ದೆಪ್ಪರ ಆಪುಜಿ ತಿರ್ಗಾರ ಆಪುಂಡು ದೆಪ್ಪರ ಆಪುಜಿ నేను ದೆಪ್ಪೊಡು ಉಲಾಯಿ ಗೊತ್ತಾಪುಂಡು ಉಂಡ ಇಜ್ಜ ನೆಟ್ ಪಿಜಿನ್ ಪೂರ ಪರಪುಂಡು ಮೋಸ್ಟ್ಲಿ ಇಜ್ಜಾದಿಪ್ಪು ಇಜ್ಜಿ ತೋಜುಡು ಆಂಡ ಕೆಲವು ಒಂಜಿ ಬತ್ತ್ ಪೋವೊಂದಿಪ್ಪ ಒರೋರ ಅಮ್ಮ ಪನ್ಪೆರ್ ಆಂಡ ಬತ್ತ್ ಪೋವೊಂದಿಪ್ಪ ಆಂಡ ನನ ಐಟ್ ಕುಲ್ಲಯ ದಾಯೆ ಪಂಡ ರಾಣಿ ಹನಿಂಬಿ ಒರ ಪೋಂಡ ಬೊಕ್ಕದ ಪೂರ ಐಕ್ಲ ಸೇವಕೆರ್ನಕುಲತೆ ಅಂಚದ ಅವು ಒರ ಪೋಂಡ ಬಾಕಿದವು ಬರ್ಪುಜ ಪಿರ ಅಂಚ ಪನ್ಪೆರ್ ತುಲೆ ನವಿಲ್ ಅರದನ ಕೇಂಡು ನೆಟ್ ನವಿಲ್ ಪೂರ ಹೈಯೆಸ್ಟ್ ಉಲ್ಲ ಗಂಟೆ ಇತ್ತ ಪದ್ರಡೆ ಅರಾಂಡ್ ಎಂಕ್ಲೆ ಕಜ್ಪು ದಾದ ಅನ್ಪುರು ಗೊತ್ತುಜ್ಜಿ ಆಟಿಡ್ ಆಟಿ ಟೈಮ್ ಅತ್ತೆ ಆಟಿ ಟೈಮುಡು ಸೊಪ್ಪು ಅವು ಪೂರ ತಿನ್ನೋಡಿಗೆ ಆಟಿ ಟೈಮುಡು ಪಂಡ ಆಟಿ ಟೈಮ್ ಕೋಲ್ಡ್ ಟೈಮ್ಗೆ ಐಕ್ ನಮ್ಮ ಉಷ್ಣದ ತಿನ್ನೋಡಿಗೆ ದಾಯ ಪಂಡ ಶೀತ ಜ್ವರ ಪೂರ ಬರ್ಪುಂಡತೆ ಐಕ್ ಕೋಲ್ಡ್ ಅನ್ನ ಶೀತ ಜ್ವರ ಜೋರ ಆಪುಂಡತೆ ಐಕ್ ದೊಂಟಿ ಐಸ್ ಪಂಡಿತ ಮೋಡ ಆತುಂತುಲೆ ಎಂಚ ದೊಂಬು ಉಂಡು ಮಸ್ತ್ ದೊಂಬುಂಡು ಈ ಈ ದೊಂಬು ಯಾವ ಡ್ರೆಸ್ ಉಂಗರೆ ಇತ್ತೊಂಜಿ ನಿಮಿಷ ದೊಂಬ್ತಾರೆ ಮೋಡ ಬರು ಸೋಕು ಗಾಲಿಲೆ ಬರೊಂದುಂಡು ಅಂಚಿ ಗುಡ್ಡೆಡು ಈ ಸೌಂಡ್ ಕೇಂಡು ಅಂಚಿ ಇಂಚಿ ಮರಕುಲು ಪೂರ ಎಂಚ ಮಾಲೊಂದುಲ್ಲ ಎಂಗ್ಲ ಅಂಚಿನ ಫುಲ್ ಗುಡ್ಡೆ ಪೂರ ಆಜಿಡಿ ಫಿರತೊಲೆ ದೊಂಬ ಬರ್ಸ ಬರ್ತೇನೆ ಬರ್ಸ ಬೋಡಿ ಪುಂಡ ಕುಂಟು ಬಾರ್ನ ತುಲೆ ತುಲೆ ಜೋರು ಪಂಡ ಜೋರು ಬರ್ಸ ಬರ್ತದೆ ಫಸ್ಟ್ ತೆತ್ತಿಜ್ಜಿ ಬರ್ಸ ಬರಂದುಂಡು ತುಲೆ ಜೋರು ಬರ್ಸ ಬರ್ತದೆ ದೆಪ್ಪೊಡ ಕುಂಟುಲುಲ್ಲ ನೆಟ್ ಉಂಗನ್ನ ಉಂಗುದ್ನ ಮಿಕ್ಸ್ ಉಂಡು ಹಸಿ ಕಸವನ್ನ ಕಸವನ್ನು ಸಪ್ರೇಟ್ ಮನ್ಪೊಡಾತೆ. ಹಾಯ್ ಗಾಯ್ಸ್ ಇತ್ತ ಗಂಟೆ ನಾಲ್ ನಾಲ್ ಪತ್ತಾಂಡು ಎಂಕಲ್ತ ಚಾಪರ ಕುಲ್ಲುದುಂಡು ಎಂಕುಲು ಜೆತ್ತಿತ್ತೆ ಲಕ್ಕಿನ 4 ಗಂಟೆ ಲಕ್ಕಿನ 4 ಪತ್ತಾಂಡು ಚಾಪ ರೆಡಿ ಆತುಂಡು ಎಂಕ್ಲೆ ತಿಂಡಿ ದಾದ ಪಂಡ ಉಂದು ಹೆಸರು ಕಾಲುಲ ಚಾಲ ಬಲ್ತು ಕೆಂಚ ಆತುಂಡು. Bala, mira ko. Bala. Hin bala. ಅತ್ತೇನಾನು ಇಲ್ಲ. ಗೈಸ್ ಇತ್ತೆ ಬರ್ಸ ಬುಡ್ತುಂಡು ಮಸ್ತ್ ಟೈಮ್ ಆಯ್ ಬೊಕ್ಕ ಪೋಂದುಲ್ಲ ವಾಕಿಂಗ್ ಬರ್ಸ ಒಂತೆ ಬುಡ್ತುಂಡು ಒಂಚೂರು ಬೊಲ್ಕಿರ ಆಜಿಲ ಕಾತುಂಡು ಗೊತ್ತುಜ್ಜಿ ಇತ್ತೆ ಒಂಜಿ ರಡ್ಡೆ ಸೆಕೆಂಡ್ ಬರ್ಸ ಬರಲ್ಲ ಯಾವ ತೂಕ. ಫಾಸ್ಟ್ ಮಾಡ್ತೀನಿ ನಾನು. ಎಂಕಲ್ನ ಪಲ್ಲ ಬತ್ತುಂಡು ಪಲ್ಲ ನೆಟ್ ಮೀನು ಮೀನು ಆಪುಂಡು ಒಂದೊಂಜಿ ಮೀನು ಆತುಂಡು ಅಂದತ ಮೀನು ಆಪುಂಡು ಕಿನ್ನಿ ಕಿನ್ನಿ ಮೀನು ದುಮ್ಮೆ ಎಂಕುಲು ಈತೆಲ್ಲ ಮೀನಾಗ ಮೀನಾನಗನ ಪತ್ತೊಂತ ಪಿರ ಅಲ್ಲ ಅದೆಲ್ಲ ಛೇ ಶಾಲ್ ಕೊನಕನ ಪತ್ತದೊಳಿ ಈತೆಲ್ಲ ಮೀನಾನಗನ ಪತ್ತದ ಗುವೆಲ್ ಪಾಡೊಂದಿತ್ತ ಉಂದು ಪಲ್ಲಡ್ ನೀರು ಆಪುಂಡು ಮಸ್ತ್ ಆಪುಜಿ ಒಂತೊಂತ ಆಂಡಲ ಈ ಈ ನೀರಿಡ್ಲ ಪಲ್ಲಡ್ ಇತ್ತಿತ್ ಮಲ್ಲ ಮೀನು ಆಪುಂಡು ಬುಡ್ಡ ಒಂಚೂರು ಈತ್ ಮಲ್ಲ ಆಪುಂಡು ಅದ್ ಬೊಕ ಓಡೆ ಪೋಪಂದಿಜ್ಜಿ. ತೋಜುಂಡ ಓಂಡ ಒಂಜಿ ಕಲಂಕೊಚ್ಚ ಅಲ್ಲಲ್ಲ ಸುಮಾರು ಉಲ್ಲ ತೋಜುಂಡು ಗೊತ್ತುಜಿ ಅವತ್ತು ಪರಪುನ ಕಪ್ಪುದ. ಅಲ್ಲ, ಒಂಜಿ ಅಲ್ಲ ಅಲ್ಲ, ಎಲ್ಲಿ ಮೀನು ಇಲ್ಲ. ಎಂಕ್ಲೆ ಮುಲ್ಪರ್ದು ಬೊಕ್ಕ ಮಾತ್ರ ಒಂತೆ ನೆಟ್ವರ್ಕ್ ಇಪ್ಪುನೆ. ಅಲ್ಪರ್ದು ಜುಲೂನ್ ಸೌಂಡ್ ಕಣಿ. ಇಂಚ ಪೋಯಿನ ನೀರು ಅಂಚ ಪೋದು ಅಲ್ಪ ಪಲ್ಲಾಗ್ಬೋದು ಇತ್ತು. ಎಂಕ್ಲಾನು ರೀಡೆ ಬತ್ತಿತ್ತ ಗೊತ್ತಂಡೆ, ಚಂಡಿ ಅವನ್ ಪೋತುನ ಬರ್ಸ ಜೋರು ರನ್ನೆ ಬತ್ತೀನಿ. ಅವೇ ಪ್ಲೇಸ್ ಒಂದು ಇನ್ನು ಚೂರು ಬೊಲ್ಕಿರು ಅಂಚ ಬೈದ ಒಂಜಿ ಬರಂದ ಸಾಧಾರಣ ಒಂಜಿ ಒಂಜರೆ ತಿಂಗೋಲೆ ಕರಿಂಡು, ಒಂಜರೆ ತಿಂಗೋಲೆ ಕರಿಂಡು. ಒಂಜಿ ಮೀನು ತಿಕ್ಕಿ ఒక ಪತ್ತೊಂದು ಬತ್ತಲ್ಲ ಅಪ್ಪುಂದೆ ಮೀನು. ಈತ್ ಈತಿತ್ಕಿನ್ನಿ ಮೀನು ಇಪ್ಪುನ ಪೊದಿಲ. ಪಾಡ್ ಪಾಡ್ ಪಿರ ಬುಡಿಯಲ್ಲ ನೀರಿಗೆ. ಇಜಿನ ಸೈಯು ಎಂಕ್ ಅಡೆ ಮುಟ್ಟ ಕುಲ್ಲುಂಟು. ಒಂಜಿ ಬಾಟ್ಲಿ ಕೊನೊಂದೆಲ್ಲ ಪಾಡೊಂದು ಗೊತ್ತಿಲ್ಲದ ಗುವೆಲ್ ಪಾಡ್ದೊಲಿ. ಏ ಮುರಣಿ ನಂಗೆ ಐಸಿತ ಗಂಟೆ 4:45 ಕರಿ, 4:50 ಆಂಡು. ಎಂಕ್ ಪಿದಾರ್ನಿ ಬರ್ಸ ಬೈಜಿ ಪುಣ್ಯ ಗೊತ್ತಲ್ಲ. ಎಕಡೆ ಎಂಚ ಎತ್ತನ ಬೊಲ್ಕಿರು ಅಂಚನೆ ಉಂಡು. ಪಿದಾರ್ನಿ ಎಂಕುಲು ಒಂತ ಕುಲ್ಯ ಅಲ್ಪ ಪಾದ ಎತ್ತಿಲ್ಲ ಅದೇ ಅಲ್ಪ ಕುಲ್ಯ ದೊಂಬು ಪೂರ ಪೂರ ಒಂದೊಂದು ಈ ಸೈಡ್. ವ್ಲಾಗ್ ಇಡೆಗೆ ಏನು ಮಂತೊಂದುಲ್ಲೆ. ಏನ ಚಾನಲ್ ಫಸ್ಟ್ ಟೈಮ್ ತೂಪುನಕುಲು please subscribe, comment, share, like ಮರ ಬಂದ್ ಮನ್ಪ್ಲೆ. Thank you for watching.